ನಮಸ್ತೆ ಮಾತೆರಿಗ್ಲ ವಿದ್ಯುಸ್ ಕಿಚನ್ಗೆ ಸ್ವಾಗತ. ಇನ್ನಿ ಬ್ರೆಡ್ ಎಗ್ ಒಂಜಿ ಮಸಾಲ ಉಪ್ಪಿಟ್ಟು ಇಂಚ ಮಲ್ಪುನ್ ಬಂದು ತೋಜವೆ. ಒಂದೀಕ್ ನಮ್ಮ ಬ್ರೆಡ್ ಬೋರ್ಡು ನಾರ್ಮಲ್ ಬ್ರೆಡ್ ಗೆತ್ತೊಂದೆ ಅನ್ನ ಒಂಜಿ ಎಲ್ಲಿಯ ಪ್ಯಾಕೆಟ್ ದೆತ್ತೊಂದೆ ಒಂಜಿ 4 ಜನ ಕಾಪಿನಾತ್. ಒಂದೀಕ್ ರೆಡ್ ಎಗ್ ಬೋರ್ಡು ಮೊಟ್ಟೆ ಬೋರ್ಡು ಒಂದಿನ ಬ್ರೆಡ್ ನೆಂಕಲು ಎಲೆಲಿಯ ಕಟ್ ಮಲ್ಪೋಡು ಸ್ಮಾಲ್ ಕಟ್ ಮಲ್ಪೋಡು. ಒಂದೀಕ್ ಒಂಜಿ ಮಲ್ಲ ನೀರುಳ್ಳಿ ಒಂಜಿ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೋಡು ಬೊಕ್ಕ ಕರಿಬೇವು ಬೀರ್ ಸೊಪ್ಪು ಬೋಡು. ಒಂದೀಕ್ ಒಂಜಿ ಪಾಣಲೆಗ್ ಒಂದು ಕೋಕೋನಟ್ ಆಯಿಲ್ ಪಾಡ್ಯೆ ತಾರದೆಣ್ಣೆ ಪಾಡ್ಯೆ ಪಾಡ್ದೆ ಐಕೆ ಒಂಜಿ ಸ್ಪೂನು ಜೀರಾ ಪಾಡ್ಲೆ ಜೀರಿಗೆ ಪಾಡ್ಗ ಒಂಜಿ ಸ್ಪೂನು ಒಂಚೂರು ಕಾಯ್ಬಕ್ಕ ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಂಡದೆ ಅವೇನು ಪಾಡೋಡು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕಾಯ್ಬಕ್ಕ ಒಂತೆ ಕರಿಬೇವು ಬೇವು ಸೊಪ್ಪು ಉಂಡತೆ ಅವೇನು ಪಾಡ್ಗ ಬಕ್ಕ ಆನಿಯನ್ ಒಂಚಿ ನೀರುಳ್ಳಿ ಅವೇನು ಒಂತೆ ಅವು ಕಾಯಡು ಆಯ್ಬಕ್ಕ ಎಗ್ಗನ್ನು ರೆಡ್ ಎಗ್ಗನ್ನು ಉಡತ್ತದ ಒಂಚಿ ಬೇತೆ ಪ್ಲೇಟೆಡ್ ಪುಡ ದೀಲೆ ಐತೆ ಅವಂತೆ ಬಕ್ಕ ಪಾಡ್ರೆ ನಮಕ್ ಅವೇನು ಮೂಲು ಒಂದಿನ ಸೈಡೆಡ್ ದೀದ್ಬಿಡ್ಲೆ ಬಕ್ಕ ನಮ್ಮ ಒಂಚೂರು ಫ್ರೈ ಮಲ್ಪೊಡುಂಡ ಈಗ ಐತ ಒಟ್ಟಿಗೆ ಪಾಡ್ದು. ಈ ನಮ್ಮ ಬಾಣಲೆಡಿ ಆನಿಯನ್ ಕಾಯ್ದಾಯ್ ಬಕ್ಕ ಒಂಜಿ ಟೊಮೆಟೊ ಪಾಡೋಡು. ಟೊಮೆಟೊ ಕಟ್ ಮಲ್ದಿರ್ತೈತೆ ಆ ಟೊಮೆಟೊನು ಪಾಡ್ಗ. ಟೊಮೆಟೊನ ಒಂಪುರ ಗ್ಯಾಸ್ ಮಸ್ತ್ ಮಲ್ಲ ಮಲ್ದಿ ಹೊಡ್ಸಿ ಸಿಮ್ಮುಡ್ದಿದೆ ಕಾಯಲೆ ಮಸ್ತ್ ಟೇಸ್ಟ್ ಆಪುಂಡು. ಈ ರೀತಿ ಸ್ನ್ಯಾಕ್ ಬ್ಯಾಚುಲರ್ನಕ್ಲೆಗ್ಲ ಮಲ್ಪರೆ ಮಸ್ತ್ ಲಾಯ್ಕ್ ಪಂಡ ಬೇತೆದಾಲ ಇಂಗ್ರೀಡಿಯೆಂಟ್ಸ್ ತಿರ್ತಿನೇನೆ. ಒಂದೀಕ್ ಹಾಫ್ ಸ್ಪೂನು ಮಂಜಲ್ ಪುಡಿ ಪಾಡ್ಗ ಆಯ್ಬಕ್ಕ ಮೆಣಸಿನ ಪುಡಿ ಖಾರದ ಪುಡಿ ಪಾಡ್ಗ ಆಯ್ಬಕ್ಕ ಗರಂ ಮಸಾಲೆ ಪುಡಿ ಒಂಜಿ ಸ್ಪೂನು ಒಂಜರೆ ಸ್ಪೂನ್ ಗರಂ ಮಸಾಲೆ ಪುಡಿ ಅವನಿಕ್ಲಿಗೆ ಟೇಸ್ಟಿಗೆ ಬೋಡಿಕ್ಕಿಲ್ಲಕ್ಕ ಕೆಲವರಿಗೆ ಮಸ್ತ್ ಜಾಸ್ತಿ ಪುಡಿ ಇಷ್ಟ ಆಪುಂಡ ಒಂಚೂರು ಜಾಸ್ತಿ ಪಾಡೋಡು. ಬಕ್ಕ ಸಾಲ್ಟ್ ಮಸ್ತ್ ಪಾಡ್ರೆ ಪೊಡ್ಚಿ ದಯಪಂಡ ಬ್ರೆಡ್ ಇಡ್ಲಕ್ಕೆಲ್ಲ ಒಂದು ಸರ್ತಿ ಸಾಲ್ಟ್ ಲಕ್ಕ ಇಪ್ಪುಂಡು ಒಂತೆ ಪಾಡ್ಲೆ ಬಕ್ಕ ತೂದು ಪಾಡೊಲಿ ನೆಕ್ ಉಪ್ಪು ಪಾಡ್ದು ಒಂಚೂರು ಕಾಯಲ್ಲಿ ಬಕ್ಕ ಒಂಜಿ ಹಾಫ್ ಸ್ಪೂನು ಶುಗರ್ ಸಕ್ಕರೆ ಒಂಚೂರು ಹಾಫ್ ಸ್ಪೂನ್ ಸಕ್ಕರೆ ಪಾಡ್ಲೆ ಒಂದು ಆಪ್ಷನಲ್ ಸಕ್ಕರೆ ಬೇರೆ ಸಕ್ಕರೆ ಪಾಡ್ನೋ ಇಷ್ಟ ಇಜ್ಜಿಡ ಬೊಡ್ಚಿ ಬುಡ್ಲೆ ಅವೇನು ಆಯ್ಬಕ್ಕ ಒಂದು ಕಾಯ್ಬಕ್ಕ ಈ ನಮ್ಮ ಎಗ್ ಮಲ್ತಿರ್ತದೆ ಅವೇನು ಒಂಚೂರು ಸೈಡ್ ಕಾಯೋಡು ಐಕೊಂತೆ ಪೆಪ್ಪರ್ ಪೌಡರ್ ಪಾಡೋಡು. ಪೆಪ್ಪರ್ ಒಂದು ಕರಿಮೆಣಸು ಪುಡಿ ಪೆಪ್ಪರ್ ಪೌಡರ್ ಪಾಡ್ದು ಅವೇನೊಂಚೂರು ಅಡೆಗೆ ಕಾಯಾಗ ಒಂಚೂರು ಪಂಡ ಒಂಚೂರು ಆಯ್ಬಕ್ಕ ಈ ನಮ್ಮ ಮಸಾಲೆ ದೊಟ್ಟಿಗೂ ಮಿಕ್ಸ್ ಮಲ್ಪಗ ಒಂಚೂರು ಎಗ್ಗ ಒಂಚೂರು ಕಾಯಡು ಅವು ಪಂಡ ಒಂಚೂರು ಕಾಯಿಂದ ಟೇಸ್ಟ್ ಬರ್ಪುಂಡು ಅದಕ್ಕೋಸ್ಕರ ಸೈಡ್ ಒಂಚೂರು ಗಾಯನ ಆಯ್ಬಕ್ಕ ಒಂಚೂರು ಆಯ್ಬಕ್ಕ ಈ ಮಸಾಲೆ ದೊಟ್ಟಿಗೂ ಸರಿ ಮಿಕ್ಸ್ ಮಲ್ಪೊಡು. ಪಂಡ ಒಂದಿತ್ತೆ ಎಗ್ ಗ್ರೇವಿ ಟೈಪ್ ಉಂಡತ ಒಂಚೂರು ಡ್ರೈ ಲಕ್ಕ ಆವೋಡು ಡ್ರೈ ಆಯ್ಬಕ್ಕ ಮಸ್ತ್ ಲಾಯ್ಕ್ ಆಪುಂಡು. ಆಯ್ಬಕ್ಕಿ ಮಸಾಲೆ ದೊಟ್ಟಿಗೂ ಮಿಕ್ಸ್ ಮಲ್ಪಲೆ ಒಂದಿಕ್ ಸಾಲ್ಟ್ ಪಾಡ್ರೆ ಪೋಡ್ಚಿದೆ ಪಂಡ ಆಲ್ರೆಡಿ ಒಂದಿಕ್ ಮಸಾಲೆಗೆ ಸಾಲ್ಟ್ ಪಾಡ್ದದೆ ಅವು ತೊಟ್ಟಿಗೂ ಮಿಕ್ಸ್ ಆನಾಗ ಕರೆಕ್ಟ್ ಆಪುಂಡು. ಇದರಲ್ಲಿ ಕರೆಕ್ಟ್ ಮಿಕ್ಸ್ ಮಲ್ಪಲೆ ಕರೆಕ್ಟ್ ಮಿಕ್ಸ್ ಮೇಲ್ತದ ಆಯ್ಬಕ್ಕ ಒಂದಕ್ಕೆ ಒಂಚೂರು ನಮ್ಮ ಈ ಕೊತ್ತಂಬರಿ ಸೊಪ್ಪು ಚೂರು ಒಂದೇ ಮಿತ್ತು ಒಂಚೂರು ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಪಕ್ಕ ಲಾಸ್ಟ್ ಕೂಡ ನಮಕ್ ಪಾಡ್ರೆ ಉಂಡು ಕೊತ್ತಂಬರಿ ಸೊಪ್ಪು ಬೇತೆ ಒಂದೇ ತೊಟ್ಟಿಗೆ ಒಂಜಿ ಐಪಿತ್ತಿನ ಒಂತೆ ಹಾಕುವಂತೆ ತೊಟ್ಟು ಪಾಡ್ಗ ಆಯ್ಬಕ್ಕ ನಮ್ಮ ಈ ಬ್ರೆಡ್ಡನ್ನು ಕಟ್ ಮಾಡ್ತಿದ್ದಿಪ್ಪದೆ ಅವೇನು ಒಂದೇ ತೊಟ್ಟಿಗೂ ಸರಿ ಮಿಕ್ಸ್ ಮಲ್ಪೋಡು ಕರೆಕ್ಟಾಗಿ ಮಿಕ್ಸ್ ಮಲ್ಪೋಡು. ಈ ಗ್ಯಾಸಿನ ಸಿಮ್ಮೆ ದಿಪ್ಪಲೆ ಮಸ್ತ್ ಕಂಚರ ಪೋಡ್ಚಿ ಸಿಮ್ದಿದ್ದು ಕರೆಕ್ಟ್ ನೆನಪಲೆ ಒಂದು ಬಕ್ಕ ಈ ರೆಸಿಪಿ ನಮ್ಮ ಬೆಚ್ಚನೆ ತಿನ್ನೋಡು ಚಪ್ಪಾಯಿ ಬಕ್ಕ ತಿಂದರೆ ಟೇಸ್ಟ್ ಹಾಕ್ಸಿ ಬೆಚ್ಚನೆ ತಿನ್ನೋಡು ಬಕ್ಕ ಈಸಿ ಉಂಡು ಮಲ್ಪರೆಲ್ಲ ಇಲ್ಲಡಿತ್ತಿನ ವಸ್ತುಡೆ ಮಲ್ಪೊಲಿ ಸಡನ್ ಅದು ನನ್ನ ಮಲ್ಪರೆ ನಮಗೆ ಆಸೆ ಇತ್ತನ ಒಂದು ಬ್ರೆಡ್ ಒಂಜಿ ಇತ್ತನ ಅಂಡ್ ಬ್ರೆಡ್ಲ ಮೊಟ್ಟೆಲ್ಲ ಇತ್ತನ ಸಡನ್ ಅದು ಮಲ್ ತಿನ್ನೋಲಿ ಮಸ್ತ್ ಲಾಯ್ಕ್ ಆಪುಂಡು ಮಲ್ತು ತೋಲೆ ಬಕ್ಕ ಎನ್ನ ರೆಸಿಪಿನ ಟ್ರೈ ಮಲ್ತು ತೋಲೆ ಬಕ್ಕ ಚಾನಲ್ ಶೇರ್ ಮಲ್ಪ್ಲೆ ಕಾಮೆಂಟ್ಸ್ ಮಲ್ಪ್ಲೆ ಬಕ್ಕ ಸಬ್ಸ್ಕ್ರೈಬ್ ಮಲ್ತಿನ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಲವ್ ಯು ಸೋ ಮಚ್. ಟೇಸ್ಟ್ ಮಲ್ತು ತೂಲೆ ಎಂಚಾಣಂದು ಪನ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಈಸಿಲ ಉಂಡು ಮಲ್ಪರೆ ನಮ್ಮ ಫ್ರೀ ಟೈಮ್ ಮಲ್ಪರೆ. ಥ್ಯಾಂಕ್ ಯು.